ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಮಿನಿ ವ್ಲಾಗ್. ಇತ್ತ ಬಯ್ಯ ಆತುಂಡು ಇತ್ತ ಬರ್ಸ ಟೈಮ್ ಆತ ಬಯ್ಯನಗದ ದಾಂಡಲ ಸ್ನಾಕ್ಸ್ ಮಲ್ತ್ ತಿನ್ನೋಡೊಂದು ಮನಸ್ಸು ಆಪುಂಡು. ಐಕೆ ಯಾನಿನಿ ಬ್ರೆಡ್ ಸ್ಯಾಂಡ್ವಿಚ್ ಮಲ್ತೊಂದುಲ್ಲೆ. ಸಿಂಪಲ್ ಆದ್ ಯಾನ್ ಎಂಚ ಬ್ರೆಡ್ ಸ್ಯಾಂಡ್ವಿಚ್ ಮಲ್ಪೆ ಬಂದ ನಿಕ್ಲೆ ಪಂದ್ ಕೊರ್ಪೆ ಬಲೆ. ಮೂಲು ಸ್ಯಾಂಡ್ವಿಚ್ ಮನ್ಪೆರೆ ಮೇನ್ ಆದ್ ಬೋಡ ಇನಿ ಬ್ರೆಡ್. ಯಾನ್ ಸಿಂಪಲ್ ಆದ್ ತರಕಾರಿ ಚೂರು ಚೂರು ಇತ್ತಿನೇನು ಪಾಡ್ದು ಮನ್ಪುನಿ. ಇನ್ನೊಂಜಿ ಎಂಕ್ಲೆ ಎಲ್ಲಿಯ ಕಿಚನ್ ಗ್ಯಾಸ್ಡ್ ಅಡಿಗೆ ಮನ್ಪುನ ಅಂಡ ಮೂಲ್ ಮನ್ಪುನು. ಎಂಕ್ಲೆ ಜಾಸ್ತಿ ಅಡಿಗೆ ದಿಕ್ಕೆಳ್ಳು ಮನ್ಪುನು ಅಂಚ ಉಲಾಯ್ಡ್ ಮನ್ಪುವ. ಇತ್ತೆ ಮೂಲು ತರಕಾರಿ ಜಾಸ್ತಿ ದಾಲ ದೆತೊನೊಂದಿಜ್ಜಿ. ಒಂದು ತುರಿದ್ನ ಕ್ಯಾರೆಟ್ ಬೊಕ ಖಾರ ಕಾಯಿ ಮುಂಚಿ ಬೊಕ ಒಂದು ಜೋಳ ಬೇಯ್ಪದೀತೆ ಕ್ಯಾನ್ ಚೀಸ್ ಉಂದು ದೆತೊಂದೆ ಒಂದು ಸ್ಲೈಸಸ್ ಮೂಲ್ ಫ್ರೈ ಮನ್ಪೆರೆ ಬನಲೆ ಬೊಲ್ನೆ ಪಾಡೊಂದುಲ್ಲೆ ಬೆಣ್ಣೆ ಇಜಿಂಡ ತುಪ್ಪಲ ಪಾಡೊಲಿ ಐಕ್ ತುರಿದಿನ ಕ್ಯಾರೆಟ್ ಕಾಯಿ ಮುಂಚಿ ಬೇಯ್ಪದಿನ ಜೋಳ ಪಾಡ್ದು ಒಂಜಿ 2 ನಿಮಿಷ ಶೋಕು ಫ್ರೈ ಮಲ್ಪೊಡು. ನೆಕ್ ಎಕ್ಸ್ಟ್ರಾ ಬೋಡಂಡ ನೀರುಳ್ಳಿ ಟೊಮೆಟೊ ಕ್ಯಾಪ್ಸಿಕಮ್ ಪೂರ ಪಾಡೊಲಿ ಬೊಕ ಯಾನ್ ಮೂಲು ರುಚಿಗ್ ಚೂರು ಉಪ್ಪು ಪಾಡೊಂದುಲ್ಲೆ ದಾಯೆ ಪಂಡ ಚೀಸ್ ಡು ಉಪ್ಪು ಇಪ್ಪುಂಡು. ಒಂದು ಫ್ರೈ ಮಲ್ತದು ಒಂಚೂರು ಪೊಟ್ಟಾಯಿ ಬೊಕ ಪಂಡ ಬೆಚ್ಚ ಇಪ್ಪುಂಡು ಅತ ಚೌಲಿ ಆವೊಡು ಐರ್ದ್ ಬೊಕ ನೆಕ್ ಚೀಸ್ ಕಟ್ ಮಲ್ತದು ಪಾಡೊಂದುಲ್ಲೆ ಬೋಡಂಡ ಸ್ಲೈಸ್ ಚೀಸ್ ಎದಿಯೋಲಿ ಇಜಿಂಡ ಚೌಕದ ಚೀಸ್ ಬರ್ಪುಂಡು ಐನ್ ತುರಿದ್ ಪಾಂಡೆ ಎಡ್ಡೆ ಇಂಕ್ ಅವು ತಿಕ್ಕಿಜಿ ಐ ಕ್ಯಾನ್ ಸ್ಲೈಸ್ ಚೀಸ್ ಕನದಿನಿ ಎಂಕ್ ಮಸ್ತ್ ಚೀಸ್ ಪಾಂಡೆ ಎಡ್ಡೆ ಆಪುಜಿ ಐಕ್ ಇಂಚ ಕಟ್ ಕಟ್ ಮಲ್ತದು ಮಿಕ್ಸ್ ಮಲ್ತೆ ಲಾಸ್ಟಿಗ್ ಬ್ರೆಡ್ ದೆತೊಂದು ಐಕ್ ತುಪ್ಪ ಪಾಡ್ದು ಈ ಮಿಕ್ಸಿನ್ ಪೂರ ಐಕ್ ಮೆತ್ತದು ಕಾವಲಿಗ್ಲ ಚೂರು ತುಪ್ಪ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲೆ. ನೆಕ್ ಮಯೋನೀಸ್ ಟೊಮೆಟೊ ಕೆಚಪ್ ಪೂರ ಪಾಡ್ವೆರಿ ಯಾನ್ ಇಂಚೆನೆ ಚೂರು ಕಮ್ಮಿಡ್ ಮಂತೆ ಇನಿತ ಈ ಬ್ರೆಡ್ ಸ್ಯಾಂಡ್ವಿಚ್ ರೆಡಿ ಆಂಡ್ ಅಪ್ಪ ಅಮ್ಮ ಕೊರ್ದು ಟೇಸ್ಟ್ ಎಂಚೊಂಡು ಕೇನ್ಗ ತಿಂದಿದ್ ಪನ್ನೋಡು ಎಂಚ ಆತ ಮ್ಯಾಮ್ ಏನ್ ಆಡಿಯನ್ಸ್ ಎಲ್ಲ ಮನ್ಪೊಡತ ಆಗ್ಲಿಗೆ ಶೋಕ್ ಆತ ನನ್ಗೆ ಗೊತ್ತಾವಡತ ಕಸಿಯತ್ತು ಟೊಮೆಟೊ ಸಾಸ್ ತಿಂದು ದಾರಿ ಒಕ್ಕ ಮನ್ನೋಡು ಸೀರಿಯಲ್ ಡ್ಯಾಡಿ ಇದು ತಿಂದು ನೋಡಿ ಎಂಚ ಆತ ನಾನು ತೋಜಿಂಡ ಎಡ್ಡತ್ನಾ ಬಾರ್ಸೋಕತ್ತನತ ಪಾಸ್ ಬಿಸಿ ಆನ್ ಟೇಸ್ಟ್ ಮಂತ್ ಪನ್ಪೆ ಎಡ್ಡೆ ಆಯ್ತಾನಂತೆ ನಿಕ್ಲ ಬೋಡಾಂಡ ಇದ್ಲಲ್ಲಿ ಟ್ರೈ ಮನ್ಕೊಲಿ ಇನ್ನಿತ ದಿನ ಎಂಕಲ್ ಬ್ರೆಡ್ ಸ್ಯಾಂಡ್ವಿಚ್ ತೊಟ್ಟಿಗೆ ಎಂಜಾಯ್ ಮಂತ ನಿಕ್ಲೆ ಈ ವಿಡಿಯೋ ಇಷ್ಟ ಅಂಡ ಫಾಲೋ ಮನ್ಪರೆ ಮರಪೊಡ್ಚಿ ಅಂಚೆನೆ ನನಂಜಿ ವಿಡಿಯೋ ತೊಟ್ಟಿಗೆ ತಿಕ್ವೆ ಆತ್ನಾಗ ಟೇಕ್ ಕೇರ್ ಬಾಯ್ ಬಾಯ್.